Checking ಬರ್ಚಾ mic. Hello, 1 2 3, mic testing. ಮೆಲ್ಲ ಬಾತೇನೆ. ಹಾಯ್, ನಮಸ್ಕಾರ. ರೈಸರ್ಲ ಎಂಕ್ಲ ಗೊತ್ತುಂಟು. ಒಂದು ಪಿಸ್ತೂಲ್ ಕರ್ಮೇನೆ. పిత్తలు కొరి మంచి మంచి కోరు. ಕೊರ ಕೊರ ಕೊರ. పిత్తలు కొరి డోన్ లేదు. ಅಮ್ಮ. బాబా. ಅದಾದವನ್ನಿ ಇದೇ ಕಡ್ತಾಂಡ ಅಯ್ಯ. ವೀಕ್ಷಕರಿಗೆ ಒಂಜಿ ನಮಸ್ಕಾರ ಮಲ್ಪುಲೆ ಇಂದು ನಮೈತೆ ಮುಲು ಕುಲ್ದಿನ ನೇ ಮಾಮು. ಓ ಮಾಮು, ಜತಪ್ಪ ಮಾಮು, ಬಲೆ ಮಾರ ನೇಮಗು ಬಲೆ. ನಮ್ಗೆ ದೈವದೇವರು ಮುಖ್ಯ, ದೈವలు ಮುಖ್ಯ. ದೈವಲಿನ ದುಂಬುದು ಇದು ಬೋಂಡ ಪೂರ ಕೆಲಸ ಅಲ್ಲ ಅದೇ ಅಮ್ಮ. ದೈವನ ದುಂಬುದಿಕ್ಕ. ಈ ನೇಮ ವಿಠಲ ಬಾರಿ ಗೌಜಿನ್. ಅಂದೆಣ್ಣ ಅಮ್ಮ, ಈರು ಈರ್ನ ಮುಕ್ಲಿಗೆ ಗನ್ ಮ್ಯಾನ್ ಅಕ್ಲಿಗೆ ಈ ಬೇಲೆದಕ್ಲಿ ಮಾತ ತಿನಿಯರ್ ಇಂಚಿನ ಪಾಡುವರಮ್ಮ? ತಿಂಜನ ಕಾಂಡೆ ಕುಡುಬೈ ಪಸ್ವಾಡ್ನ್ಯ ಮಧ್ಯಾಹ್ನ ನಗ ಆರು ಕಾಂಜಿ ಕೊರ್ಪು పెంచిన ఎరుకులే మీ ఎంచిన బాగులే. ಎಂಕುಲ ತಿನ್ಪಾವಿನಾಗ್ಲಿ. తినసుడు భేదభావం పెరవల్లి. ನಮ್ಮ ದಾದ ತಿನ್ಪನ ಅವನೇ ತಿನ್ಪವನು. Correct correct. ಸರಿಕಟ್ಟು ಬಂದಿ ಕೊಡ್ತಿದ್ದಾನ ತಿರ್ಗಾದು ನಮ್ಮಕ್ಕದು ಏನು? ಬೆಡಿ ಬತ್ತರ ಶಕ್ತಿ ವರ್ಷ. ಬಲ ಬೋಡು, ಬಲ ಬೋಡು ಅಂದ. ಅಮ್ಮ, ಇರ್ನ ಮಗೆ ಎಲ್ಲಿ ಅಪ್ಪನಾಗ ಎಂಚೈತೆ? ಬತ್ತಲೆ. ಅಂಚತ್ತಮ್ಮ. ಬಾಬಾ. ವರ್ಲ್ಡ್ ವೈಡ್ ಜನಕ್ಕೂ ತೋಂದುಲ್ಲೇರಮ್ಮ ನಮ್ಮ ಗುಡ್ಲು. ಪೂರ ಬಂದ ಓಡಿ ಮತ್ತೆ. ಊರ ಬಂಡ America, London, Japan, ಐದು ಪಕ್ಕ. Australia. Australia. America, America. ಅಮೆರಿಕಾಗ ಪೋಪುಂಡು. America Babu ನಿಮ್ಮ ಮಾವಂಡ ನಿಮ್ಮ ಪಾತದಿಯಾ. ಎನ್ನ ಮಾಮು ಜತ್ತ ಪಣ್ಣೆ ಪುಣ ಅಮೇರಿಕೋಡು. ಜತ್ತ ಪಣ್ಣೆ. ಜತ್ತಪ್ಪ ರೈಕುಲು. ತತ್ತಬಡ. ಜತ್ತ ಪಣ್ಣೆ. ಜತ್ತಪ್ಪ ರೈ ಅಮ್ಮ ಇರೇ. ಟಾಯ್ಲೆಟ್ ಒಂದು ಪೆನ. ಆ ರೀತಿ ಜೆತ್ತು ಉಪ್ಪೇರು ಬುರ್ಚಿ. ಜತ್ತಪ್ಪ ಮಾಮು, ಆ ಬೊಕ ಮಾಮಿ, ಅರ್ನ ರಡ್ಡು ಜೋಕುಲು ಅಖಿಲೇಸೆ, ಪುಕಿಲೇಸೆ, ಐದು ಪುಕಿಲೇಸೆ ರಡ್ಡು ಅಮರ ಜೋಕುಲು ಆಕಲು ಪೂರ ತೂವೊಂದುಲ್ಲೆರ್. ಕಂಟ್ರೋಲ್ ಅಂತ. ಅಲ್ತೆ ಅಲ್ತೆ. ಸಡನ್ ಬರ್ತದೆ. ಈ ಕಡೆ ಇಂಜ ಬರ್ಪುಣ ಬಂದ್ರೆ. ಬಂದ್ರೆ ನ್ಯಾಚುರಲ್ ಬಂದ ಇತರ ಲಾಯ್ಕ್ ಬರ್ತದೆ. ಆತ ಅಲ್ತೆ ಪೋಯ್ ಮಸಿ. ಹಾಂ. ಪುಕಿಲೇಸೆ. ಹಾಂ. ಅವು ಲಾಸ್ಟ್ ಇಂಜ ಒಂದು ವರ್ಷ. ಏರ್ಸು ಏರ್ಸು ಹ್ಞೂ. ವೆಂಕಿ ಏನೆಲ್ಲ ಕದಲಿಕ್ಕೆ ಪುಕ್ಲಿ ಅವ ಮರ್ ಜೋಗುಲ್. ಅಖಿಲೇಶೆ, ಪುಕಿಲೇಶೆ. ಹ್ಞೂ. ಛೀ, ಪೂರ ಸೆನ್ಸರ್ದನೇ ಪುದರ್, ಸೆನ್ಸರ್ಡ್ ಕಟ್ ಆಪ್. ಸುಮಾರು ಮುಕ್ಕಾಲು ಪರ್ಸೆಂಟ್ ಸೆನ್ಸರ್ ಕಟ್ ಮಿತ್ತೋಡು ಮಾಲಿಗೇಟ್ ಮೇರೆ ಅನ್ಕೊಳ್ಳೋದು ಅಪ್ಪ ಅನ್ಕೊಳ್ಳೋದು ಅಪ್ಪ ಅಡೆ ಏರ್ಲ ಆರ್ಪಿಜಾರು. ಓ, ಅವು ಬರ ಇರಲ್ಲ. ಅಂಚ ಕುಡೊಂಜಿ ತೆಲ್ಕೆ ಬರ್ತದೆ. ಅಂದದೆ ಅಲ್ಲೇನು ಲಕ್ಷ್ಮೀನು ಕಂಡಿದಲ್ಪಗುಲ ಕಂಡಿದಲ್ಪ ಅಂತಲೆ ಲಕ್ಷ್ಮಿ ಉಂಡೇರು. ಅವು ಲಕ್ಷ್ಮೀ. ಪೆತ್ತ. ಲಕ್ಷ್ಮೀ ಕಂಡಿದ್ದಾರೆ ಬಂತು. ಕಂಡಿದಲ್ಪ ಅಂತಲೆ ಹೌದಾನಮ್ಮ? ಹೌದಾನಮ್ಮ, ದಕ್ಕುನ. ಬಲ ಇಜ್ಜಿ. ಬೊಕ ಬಲ ಇಜ್ಜಿ. ದಕ್ಕುನ ಜಾಸ್ತಿ ದೂರ ಹೋಗಿದ್ದ ಅಲ್ಪನೆ ಬರೋದು. ಹೌದಾನಮ್ಮ. ಬಲ ಇಜ್ಜಿಯ ತುಂಬುತ್ತದೆ. ದಕ್ಕು ದಕ್ಕುನ ಅಲಕ್ಕ ಬಿಡಿ. ದಕ್ಕಂತೇಳಿ. ದಕ್ಕುನ ದಕ್ಕೊಂಡಿತ್ತೇರು ಮೂಲೆ ಬರೋದು ಪೆಜಿಟ್ ಕನೇರ ಉಂಟ ದುಂಗು ಪೂರ ತೋಡುಗೆ ಪೋಪಿನ. ಏ ಬಜಿ ಪಿಸಿನ್ ಟೈಮ್. ಆತು. ನರಕ. ಅತ್ತು ಮೇರ್ಲದಲ್ಲ ಕಮ್ಮಿ. ಅದೇ. తెలుపున తెంజిన ఎక్కడ నుంచి మంతుంది లేదా ತೆಲ್ಕೆ ತಡ್ಯಾರ ತೀರಂದೆ, ತೆಲ್ಕೆ ತಡ್ಯಾರ ತೀರಂದೆ ಉಲಾಯ್ದು ಉಲಾಯ್ದು ಗುಮ್ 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 ಅಂದು ಎಕ್ಕಡ ಒಂದು. ಅಂದೆ. ಯಾರು ಬಕ್ಕ ತುಯ್ಯರ ಬೈಜೇನ. ಹೊಲ್ತು. ಆ ಫ್ಲೋ ಉಂಡದ, ಆ ಫ್ಲೋ ಬರ್ತದ. ಅವೇ. ಹೊಲ್ತಿಗೆ ಪುನಃ. ಓಡಿದಕ್ಕಂತೀರಿ ತಾರದಾಟಿ. ಹ್ಞೂ, ಅಂಚಾದಾರೆ ಯಾನು ಓಡೆ ಮಾತ ಪೋಪೆ ಇಟಲ. ಪ್ರತಿ ಕಂಡೋಗ್ಲ ಕೊನಪೆ. ಏನೇನು? ಸಾಗುವಳಿಗೆ. ಸಾಗೋಲಿ. ಸಾಗೋಲಿ ಕಂಡ, ಆ ಕಂಡ ಮಿಂಜಿನ ಸಾಬತಿ ಮರಲಿ, ಏಷ್ಯಾ ಖಂಡ. ಓಹೋ. ಯುರೋಪ್ ಖಂಡ. ಓ, ಆ ಕಂಡ. ಜರ್ಮನಿ, ಇಟಲಿ, ಮುರನಿ, ಕೆನಡಾ. ಹೌದಾ? ಏಕೆಂದ್ರೆ ಅಲ್ಲಿ ಹೌದು, ಹೌದು, ಪನ್ಲೆ ಸರ್, ಏನಂದೆ? ಮುರನಿ ಕೆನಡಾ. ದಾಯ ಕೇನಡ ಬಲ್ಲಿ. ಕೆನಡಾ ಬಲ್ಲಿ ಆಯ್ತು ನಿನ್ನ ಕರ್ಮ ಮೇ ಇಂಜಿನ ಮಮ್ಮಿ ಕೆನಡಾ. ಬೊಕ వెంట ಇಡೀ ಪ್ರಪಂಚಗೆ ತೋಜುನು ಬೇಗ ತುಜಿ. ಕೆನಡಾ. ಹೌದಾ? ಕೇನಡ ಬಲ್ಲಿ ಅನ್ಕೇನುವೆ. ಕೆನಡಾ ಯಾಂಕೇನು ಸರ್? ಯಾನ್ ಕೇನು ಸರ್, ಹೆಂಗ್ ಕೇನಂದ? ಕೆನಡಾ. ಆ ಕೆನಡಾ. ಮುರನಿ ಕೆನಡಾ. ಬಂದು ಇಡೀ ಪ್ರಪಂಚ. ಕೆನಡೋಡ್ ಮೆನ್ನಮ್ಮೆ ಕೆನಡೋಡು. ಕೆನಡೋಡು. ಎನ್ನ ತಂಗಡಿ ಇಲ್ಲಲ್ಲ ಅವ್ಳು. ಅಂಗಡಿ ಇಲ್ಲ. ಹ್ಞೂ. ಓಲ್ ಮಾತು ಉಳ್ಳೇರು ಮಾರಿಲ್ಲ. ಹ್ಞೂ, ಕೆನಡೋಡು ಎನ್ನ ತಂಗಡಿ ಇಲ್ಲ. ತಂಗಡಿ. ಓಲೊಂದು Canada Canada. ಓಲೊಂದೇ ನಡ ಕೆನಡ. ಹ್ಞೂ, ಅಕ್ಲ ಇಡೀ ಕುಟುಂಬನೇ ಅವಲೇ ಪುನು. ಉಪಾಡು ಉಪಾಡೋಲ್. ಅವು ಒಮ್ಮೆ ಬಾಬಾ ಅವು ಐಸ್ಬೂರ್ನ ಜಾಗೆ ಹೋಯ್ನಿ ಹೋಗು. ಐಸುಬೂರ್ನ. ಅವು ಮುಲ್ಪ ದಕ್ಕಿಡ. ಯೋಗ ಮೇವು. ಪೂರ ಯೋಗ. ಈತ ನಾಯಿ. నీకు ఈ ఈ నాయిదలకు ಬರ್ಪ ನಾಯ್ದಲಕ ಬಾಪ నీకు ಕಾಪುನ ಉಂಡ ನಾಯಿ. ಅಕ್ಲೆ ತಿನ್ನಿಯರ್ ಹೆಂಚಿನ ಮಾಡೋರಮ್ಮ ಇರು. ಅಕ್ಲೆ ತಿನ್ನಿಯರ್ ಹೆಂಚಿನ ಮಾಡು. ತಿನ್ನ పిల్ల కన్నిని కుడ్డులో ఒక మధ్యాహ్నం అరకాంజి దిప్ప దాదయ్య ఎరుకులయ్య ಎಂಗು ಎಂಜಿನ ತಿನ್ಪ ಅವನೇ ತಿನ್ಪವನು ಬೇರೆ ತಗಲೆಲ್ಲ ಬೇದ ಬಾಬಾ ತೂಪುತ್ತೇನಮ್ಮ. ಹ್ಞೂ, ಅಕ್ಲೆಲ್ಲ ಬಲ ಬಡ್ಚ ಬೆಡಿ. ಬಲ ಬಿಡಿಯಾರ. ಬಡ್ಚ. ಬೆಡಿ ಬಿಡಿಯಾರ. ಮಕ್ಕ. ಸೀದೆ ಎಲ್ಲ ಪೋಯೆ ಮೊಂದೆಕ್ಕೆ ಮೊಂದೆಕ್ಕದು ಕನ್ನಡದ ಉಂಟೆ. ಇದು ಲಾಸ್ಟ್ ಟೈಮ್ ಉಂಡ ಎಣ್ಣೆ ಕಟ್ ಮಂತ್ ಪಾಡೋಡೆ ಸರ್. ಕನ್ನಡದಲ್ಲಿ ಕನ್ನಡದ ಉಂಟೆ. Bedroom wire, bedroom wire. Bedroom fire. ಎನ್ ಮನೆ ಕ್ಲಾಸ್ ಆಗಿ ಸಾವಾಗ ಬೆಡ್ರೂಮ್ ಇದೇ ಸೋಪ್ ಹೊಡ್ ಜೊತೆ. ಹೌದು, ಲಕ್ಕೆ. ಹ್ಞೂ. ಸರಿ ಸರಿ, ಲಕ್ಕಿ ಅಪ್ಪ ಲಕ್ಕೆರ ಲಕ್ಕೆರ. ಕುಡೊಂಜಿ ಪ್ರಶ್ನೆ ಸರ್, ಇವರಿಗೆ ಸುರು ಪೆಟ್ಟು ತಿನ್ನಾಗ ದಾನೆ ಹಣ್ಣು? ಬೇನೆ. ಸರ್, ಇರಿಗೆ ಸುರು ಪೆಟ್ಟು ತಿನ್ನಾಗ ದಾನೆ ಹಣ್ಣು? ಬೇನೆ ಹಣ್ಣು. ಪಕ್ಕ ಸಂತೆಗೆ ಪೋಂಡ. ఒక సంతే పోనుందంటే వా వాంగడి తున్నలే ఆకు పిస్తులు పోడు ಹೋಟೆಲ್ పోనుಲ ಪಿಸ್ತೂಲ್ ಕೊರ್ಲೆ ಅನ್ಪಿಂಜ ಚಾ ಬೋಡಾಕೆ ಪಿಸ್ತೂಲ್ ಕೊರ್ಲಿ ಹೋಟೆಲ್ ದಾದ ಪಿಸ್ತೂಲ್ ಹೊಲ್ಸಿ. ತಿನ್ನರಂಜಿನ. ತಿನ್ನರಿಂಚಿನ ಪಿಸ್ತೂಲ್ ದಾದ ಪಿಸ್ತೂಲ್ ಕಲ್ತಪ್ಪ నేను. ಹ್ಞೂ. ఇక్కడ దాద బొడుకేండే. ಬಿಡ್ಸಂಡೆ. ಯಾವ పంಡೆ. ಉಂಡೆ ಜತ್ತೊಂಡೆ. ಸರ್. ಸರ್. ಲಕ್ಕಿ. ಲಕ್ಕಿ. ಅವೇ ಬಂದ ಟೈಮ್ಸ್ ಎಡ್ಡೆ ಟೈಮ್ಸ್. ಲಕ್ಕೆರ ಬಲ್ಲಿ. ಅದು ಪಕ್ಕ ಸುರು ಕಿರೆ ಪೆಟ್ಟು ತಿನ್ನಾಗ ಎಂಚಾಡು. ಸರ್, ನಿದ್ರೆ ಅರ್ಧ, ನಿದ್ರೆ ಅರ್ಧಡೆ ಪೋಂಡು. ಎಸಡೇಕ್ ಎಸಡೇಕ್. ಅದು ಕಂಟಿನ್ಯೂ ಹೇಗೆ ಕಂಟಿನ್ಯೂ? ರೋಟಿ. ಲೂಟಿ ಅವೇ ಕಣ್ ಡೈರೆಕ್ಟ್. ಹ್ಞೂ, ಅವು ಬತ್ತಲೆ ಆತೇನೋ ಆತೇನು ಬೆದ್ದಲೆ ಜೊತೆ. ಓಕೆ. ಇರೋ ಪೆಟ್ಟು ಇಲ್ಲೆಡೆ ಪೆಟ್ಟು ಉಲ್ಟಾ ಆತಿನ್ಯ ಹಾಕೊಂಡೆ ಪೋಯಿ. ಎಲ್ಲಿ ಬಿಟ್ಟು ಕೊಡ್ತು ಬಂದ್ರು. ಬಿಟ್ಟೊಂಜಿ ಪೋತುಂಡು. ಜಾತ್ರೆ. ಅವು ಅಷ್ಟೇ. ಅವು ಬಾರಿ ಉಂಟು ಪೀಸು. ಚಾಕೆಯನ್ನ ಕಲ್ತಪ್ಪ ಪಿಸ್ತೂಲ್. ಪಿಸ್ತೂಲ್ದ ಬಾರಿ ವಿಷಯ ಬಿಟ್ಟು ಬಿಟ್ಟು ಅವು ನಡುಟು ಅಲ್ಲ ಪಾಡು. ಆಯ್ತಾ, ಪಾಡು ಪಾಡು. ಓಕೆ, ಅವ್ ಮಿಡ್ಲಿಡು ಪಾಡು ಪಾಡು. ಯಾನ್ ಐಕ್ ಅವು ಲಿಫ್ಟ್ ಮಂತ್ ಮರತೆ ಬಂಡು. ಚಟ್ಟಿಗೆ ಮಣ್ಣು ಮಾಡು ಅಲ್ಲಿ ಶುರು ಮಾಡಲಿ ಬೇ ಎಲ್ಲಿ ಪುನಗ ಮೇಲೆ ಸಂದೆ. ನಾನು ನಿಖಲ್ ಅಂದು ಎಡ್ಡೆ ಫ್ಲೂ ಪೋಂಡು. ಫ್ಲೋ ಪೋಂಡು ಅಂಡ್ ಒಂಜಿ ಬತ್ತಿಜಿ ಮಾಸ್ನ ಅವು ಬಾರಿ ಶೋಕುದು ಮಾಸ್ಟೆ. ಅವು ಬಂಡು ಅಲ್ತೆ ದೆಪ್ಪುಗನ ಸೀದಾ ಇಲ್ಲ ಬತ್ತೆ ಚಪ್ಪಲ್ ದೆತ್ತೆ ಉಲೈ ಬತ್ತೆ ಕನ್ನಡ ತೆಗೆದುಡುತ್ತೆ ಬಕ್ಕದ ವೆರಿ ನೆಕ್ಸ್ಟ್ ನಮ್ಮ ಯಾನ್ ಲಾಸ್ಟ್ ಟೈಮ್ ದಲಕ್ಕ ಪಂಡ್ರ ಬಾಬು I ನೀರು ಉಲ್ಟಾ ಉಂಟು ಈ ಕಡೆ ಬತ್ತೆ ನಾವು. Bedroom bye. Bedroom. ಅವು ಇನ್ನಕ್ಕೆ ಬನ್ನಿ. ಹಾಂ, ಬೆಡ್ರೂಮ್ ಪೈರ್ ಹೆಂಗೆ? ಎನ್ ಮನೆ ಕ್ಲಾಸ್ ದಾಗ ಸಾವುಗ ಬೆಡ್ರೂಮ್. ಅಂಚತಮ್ಮ, ಇರಗುಂಜಿ ಬಾಲಿವುಡ್ ಇಷ್ಟವೈನ ಸ್ಟಾರ್ ಏರಿಂದು? ಏರನ್ನ ನಿಕ್ಕಿದ್ದಾನೆ ಲೆತ್ತ ಮಾರ್ಪನ ಏನು ಬೋರ್ಡ್ ನನ್ನ. ಹ್ಞೂ, ಹೆಂಗೆ ಧರ್ಮೇಂದ್ರ ಬೋರ್ಡ್ ಕಾಣ. ಧರ್ಮೇಂದ್ರ ಬೋಡು, ಅಮಿತಾಬ್ ಬಚ್ಚನ್ ಬೋಡು, ಕಣ್ಣಪ್ಪಣ್ಣ ಈಗ ಅಧಿಕ ಸಂಗಡ ಕೈಕೆ ತಂಗ ಮಾತಕ್ಕೇನೊಂದು ಆಸೆ ಬಿಟ್ಟ ಒಂದು ಸರಿತಕ್ಕೇನು. ಚೂರು ಚಳಿ ಅಲ್ಲಿ ಸ್ಟಾರ್ಟ್ ಆನ್. ಪಾಡಿಕೆ ಇರ್ಕದು. ಎಸ್ ಅಣ್ಣ, ತೀರಕ್ಕೆ ಫಸ್ಟ್. Thank you. ಇದಮ್ಮ ಯಾನ್ ನಿಕ್ಲ ಇರುಬೇಡಲ್ಲ, ಒಂಜಿ ತಟಪಟ ತಟಪಟ ಅಂತ ಒಂಜಿ ಪ್ರಶ್ನೆ ಕೇನೊಂದು ಪೋಪೆ. ನಿಕ್ಲ ಇರುಬೇಡಲ್ಲ, ಟಟ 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 ಅಂದ್ ಪೈಸಾತಿಲ್ಲ ಕೇಂದ್ರ. ಕೇಂದೆ ಅಂಚನೆ ಉತ್ತರ ಪನೊಂದು ಬೋಡು ಅಮ್ಮ ಅಡ್ಡ ಮರಟ್. ನಿನ್ನ ಅಮ್ಮೆ ಗುಲ್ವೆ ಎಂಚಿನ ಕೇನ್ವೆಯ? ಅಮ್ಮೆ ಜೈದು. ನಿನ್ನ ಅಮ್ಮೆಗೆ ಇದು ಜೋಕುಲ್ಲ ಬನ್ ಬಡ್ಡ ಮರಟ್ ಬೊಡ್ಡೆ ಜೈದು. ಪಂಡ ಪೆಲಕಾಯಿ. ಬೆಲಕಾಯಿಯ. ಅವೇ ಬೋಡ್ತೀನಿ, ಅವು ಜೋಕ್ಲೆ ಮಂತ ಬೋಡ. 12 ಸಂಕಟ ಬಂದಾಗ? ವೆಂಕಟರಮಣ. ನಾಯಿ. ವೆಂಕಟರಮಣ ನಾಯಿ ದಾಯಗ ಎಲ್ಲೆಲ್ಲಿ ಸುಲಭದ ನಿಕ್ಕು ನಿಕ್ಕು ಸಂಬಳ ಬರ್ಪುಜರ ಅಮ್ಮಲು. ಅವು ಬೋಡಪ್ಪನು ವೀಕ್ಷಕರಿಗೆ ಮಸ್ತ್ ಬೋಡ. ನಿಮ್ಮಲ್ಲಿ ಧರ್ಮಗ. ಇತ್ತೆ ಅಮ್ಮಡ ಮೀಸೆ ಬನ್ನಾಗ? ನಿನ್ನ ಮುಸುಂಟು ದೀಪೆ ನಂಗೆ ಮೀಸೆ ಎಂಚಿನೇ. ಅವಿನು ಪನೇರಮ್ಮ ಇರು. ಒಂದೇ ಮೀಸೆ ವರ್ಮನೆ ಉಂಡೆ. ಅಮ್ಮಗ ಮೀಸೆ ಬಣ್ಣಗ ಉಂಡು. ಅಂಚತ್ತು ಅಂಚತ್ತು ಸರ್, ಅವನಿ ಉದ್ದ ಐಟ್ ಕುಟ ಸೆಂಟೆನ್ಸ್ ಉಂಡೆ. ಅಮ್ಮ ಇದು ಐತ ಒಂದು ಒಗಟು ಬನ್ನಿ, ಮೀಸೆ ಬಣ್ಣಗ. ಹಾ, ದೇಶದ ಜಿಂದು. ಐನ್ ಐನ್ ಬನ್ನಿ. ಅವು ಇತ್ತೆ ಸರ್, ಓ ಸರ್. ದಿವಾಕರನ ಈ ದಿವಾಕರನ ಕ್ಯಾಟರಿಂಗ್ ಮಾರಿಯಾದಿ ಪೋ, ಮಾರಿಯಾದಿ ಪೋ. ಎಸ್, ರೆಡಿ. ಹಾ, ಇತ್ತೆ ನಾನು ಒಂಜಿ ಅಮ್ಮಡ ಒಂಜಿ ಪ್ರಶ್ನೆ ಕೇಳಿರುಂಡಮ್ಮ, ಇರು ಐಕ್ ಉತ್ತರ ಕೊಡೋಡು. ಓ. ಏನೇನು ಮುಕ್ಳು ತಟದ ಮುಕ್ಳು ನುಪ್ಪುಗೊರ್ನಾಗ ಪೆತ್ತದ ಬೈಪನೆ ಪಾಡ್ತೀರಿ ನಾನು ಒಣಹದು ದುಣ್ಣದ ಬಾಲೆ ಇಂದ ಪಿರೋದಮಿ ಇಂಚ ಎನ್ನ.